ಬೇತ ಬೆಡ್ ಇಂಕಲು ಇನಿ ಏಜಿ ಹಾಸ್ಪಿಟಲ್ ಪೋಂದಿಲ್ಲ ಗೈಸ್ ದಾದ ವಿಷಯ ಪಂಡದು ಏನು ದಾದ ವಿಷಯ ಪಂಡದು ಏನು ವೀಡಿಯೋದ ಎಂಡ್ ಏನು ಅಪ್ಲೋಡ್ ಮನ್ಪುನಾಗ ವಿಷಯ ದಾದ ಪಂಡದು ಏನು ಪನ್ಪೆ ದಯ ಪಂಡ ಆತಿನೇ ಬೇತೆ ಆಯ್ನೇ ಬೇತೆ ಕ್ಯಾನ್ಸರ್ ಎಂದು ಹೋಗ್ತೀನಿ ಅದು ರಿಪೋರ್ಟ್ ದಾದ ಆತದ್ದು ದಾದ ವೈದ್ಯನ ಪಂಡದು ನಾನು ಈ ವಿಡಿಯೋದ ಹೆಂಡ್ ಏನು ಪನ್ಪೆ ಮಾತಲ್ಲ ದೇವೆಲ್ಲ ಮೈ ಮೇಲೆ ಬರೋರು ಕೇಸ್ ಏನು ಆಪ್ರೇಷನ್ ಆಯ್ಬೇಕ ನಾನು ಈ ವಿಡಿಯೋ ಮಂತೀನಿ ಏನು ಅಪ್ಲೋಡ್ ಮಾಡ್ತಾರೆ ನಾನು ಅಪ್ಲೋಡ್ ಮಾಡ್ತೀವಿ ಆಯ್ತು ಬೊಕ್ಕ ಮತ್ತೆ ಎನ್ನಾಲ ಚಾನಲ್ ತಿನ್ನಕ್ಲಿಗೆ ಮಸ್ತ್ ಧನ್ಯವಾದ ಸಬ್ಸ್ಕ್ರೈಬ್ ಮಾಡ್ತೀವಿ ಲೈಕ್ ಮಾಡ್ತೀವಿ ಸಪೋರ್ಟ್ ಮಾಡ್ತೀವಿ ಇಂಕ್ಲ ಶೀತ ಆಗ್ತದೆ ತುಂಬ ಸಮಯ ಉಂಟು ನಾನು ವ್ಲಾಗ್ ಮಾಡ್ಕೊಂಡು ಅದೇ ಬಂಡ ಅಂತ ಪ್ರಾಬ್ಲಮ್ ಇತ್ತು ಏನು ಮಂದಿಜಿ ಪ್ರಾಬ್ಲಮ್ ಬಂದ ಮಸ್ತ್ ಪ್ರಾಬ್ಲಮ್ ಆಗ್ತದೆ ಅವೇನು ಜಯಿಸಿದು ಏನು ಬರೋಡು ಅಂಚೆನೆ ಮಾತೆಲ್ಲ ಸಪೋರ್ಟ್ ಮಾಡ್ತೀವಿ ಈ ವಿಡಿಯೋದ ಹೆಂಡ್ ಸತ್ಯಘಟ್ಟದ ಪಂಡದೆ ಅಲ್ಲಿ ವಿಡಿಯೋದ ಹೆಂಡದು ಪಾಡಿದೆ ನಾನು ಏಜ್ ಹಾಸ್ಪಿಟಲ್ಗೆ ಹೋಗಿಲ್ಲ ಓಕೆ ಅದು ಬಿಟ್ಟು ಅಂಚೆನೆ ಚರಿಯಲ್ಲಿ ತಗೊಂಡಿರ್ತೀನಿ ನಮ್ಮ ಕಲ್ಯಾಣ ಚರಿಯಲ್ಲಿ ಮಸ್ತ್ ಮಸ್ತ್ ಪ್ರೀತಿ ಪಾಡು ಮುಖ್ಯ ಪಾಡು ಪಂಡದು ಪಂಡದಿಲ್ಲ ಓಕೆ ಗ್ಯಾಸ್ ಅಮ್ಮ ಕುಲ್ದು ಅಲ್ಲಿ ಬಚ್ಚುನಿಗ ಕಾರ್ ಬಚ್ಚುನ ಅಮ್ಮ ಕಾರ್ ಬಚ್ಚುನಿಗೆ ಇವಳು ಇದು ಅಮ್ಮಗೆ ಹುಷಾರಿಜ್ಜಿ ಹಾಂ ನಮ್ಮ ಬಲ್ತ ಸೈಡ್ ಜಸ್ಟ್ ಸ್ವಲ್ಪ ಡಾಕ್ಟ್ರು ಕ್ಯಾನ್ಸರ್ ಉಂಟು ಅಂತ ಅಂತೀರು ಓಕೆ ತೂಕ ಅದಾದ ಆಪುಂಟು ತುಕ ರಿಪೋರ್ಟ್ ಮತ್ತು ವೈದ್ಯಪ್ಪು ಅಂಚ ಪೋದಿಲ್ಲ ಮುರಾಣಿ ಆತ ಬೇಕು ಫ್ಯಾನ್ ಮಿತ್ತೆ ಉಂಡು ಫ್ಯಾನ್ ಮೂಲೆ ಉಂಡು ಇನಿ ಕೂಡ ಬರ್ತದೆ ಎಂಕಲು ಏಜಿಗೆ ನೆಟ್ಟಿನೇ ಅಡ್ಮಿಟ್ ಆಯ್ತ ಫಸ್ಟ್ ಅವಳಿತೀನಿ ಪಂಜು ಹೋಯ್ತೀನಿ ಯಾಕೆ ಎಂಕುಲಿತೆ ಮೂಲು ಬೆಡ್ಗೆ ತಂಡ ನನ್ನ ತುಂಬ ಆಪ್ರೇಷನ್ ಶುಕ್ರವಾರ ತೂಕ ಇಂಚ ಆಪುನೊಂದು ಪೂರ ಬೆಡ್ ಖಾಲಿ ಮಾತ ಗುಣ ಅದು ಪೂತಿನ ಕುಲಿಪುನು ಇಂಚ ಡಾಕ್ಟರ್ ನಕ್ಲು ಮಾತ ಮಸ್ತ್ ಎಡ್ಡೆ ತಿಕ್ಕಿದೇರು ಮಸ್ತ್ ಥ್ಯಾಂಕ್ಸ್ ಡಾಕ್ಟರ್ ನಕ್ಲಿಗೆ ಮಾತ ದಯಪಂಡ ಹತ್ತು ಒಂಜಿ ಕೇರ್ ಮಂತಂದುಲ್ಲೇರು ಮೂಲಿತ್ತ ಹೇಳ್ಸೈಡು ಡಾಕ್ಟರ್ ನಕ್ಲು ಒಂಜಿ ಫ್ರೆಂಡ್ಲಿ ಅದು ಪಾತಿರೊಂದು ಅಮ್ಮಡ ಒಂಜಿ ಮಸ್ತ್ ಹಿಂಗೆ ಮಸ್ತ್ ಖುಷಿ ಈ ಸರ್ತಿ ಮಸ್ತ್ ಖುಷಿಯನ್ನು ಹಿಂಗೆ ಏಜರಿ ಪಾತೇರ್ನ ಪೂರ ಟ್ರೀಟ್ಮೆಂಟ್ಲ ಎಡ್ಡೆ ನಡತೊಂದುಂಡು ಐನಾತು ಬೇಗ ಹುಷಾರಾದ ಮಾತೆರ್ಲ ಪೋಂದುಲ್ಲೆ ಇರ್ತದೆ ಪೂರ ಬೆಡ್ ಪೂರ ಖಾಲಿ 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 ಸಿಸ್ಟರ್ನ ಕುಲ್ಲಂಚೇನೆ ಮಸ್ತ್ ಒಂಜಿ ಎಡ್ಡೆ ಪಾತೆರ್ನ ಎಡ್ಡೆ ಆವಡು ಟ್ರೀಟ್ಮೆಂಟ್ ಆವಡು ಅತ್ತನ ಸಡನ್ಲಿ ಎತ್ತನ ಅರ್ಜೆಂಟ್ ಬರ್ಪುನ ಆವಡು ಇಂಕ್ ಏನು ತೂಪಿನ ಪಟ್ಟಡು ಮಸ್ತ್ ಒಂಜಿ ಹೆಲ್ಪ್ ಆಗ್ತದೆ ಈಗ್ಲಿಗೆ ಮಾತೆರ್ಲ ಒಂಜಿ ಮಸ್ತ್ ಸಪೋರ್ಟ್ ಮಾಡ್ಬೇರು ನೆಟೆ ಒಂಚ ಮಸ್ತ್ ಖುಷಿ ಆಂಡು ಟ್ರೀಟ್ಮೆಂಟ್ಲ ಎಡ್ಡೆ ಉಂಡು ಡಾಕ್ಟರ್ ನಕ್ಲು ಅಂಚೆನೆ ಮಸ್ತ್ ಫ್ರೆಂಡ್ಲಿ ಆದುಲ್ಲೇರು ಡಾಕ್ಟರ್ ನಕ್ಲಕ್ಕ ಮಂತಂದು ಪಂಡ ಅಕಲೊಂಜಿ ಫ್ಯಾಮಿಲಿ ಅಕಲೊಂಜಿ ಇಲ್ಲದ ಅಕುಲು ಪಂಡದು ಒಂಜಿ ಎಂಕ್ಲೆ ಮಸ್ತ್ ಟ್ರೀಟ್ಮೆಂಟ್ ಬಾರಿ ಎಡ್ಡೆ ಡಾಕ್ಟರ್ ಫ್ರೆಂಡ್ಸ್ ನಕ್ಲಕ್ಕ ಉಲ್ಲೇರು ಬಿದಾಣಿ ನೀ ಶುಕ್ರವಾರ ತನಿ ಶುಕ್ರವಾರ ಪುಲ್ಲೆ ಗಾಂಡನಿ ಆಪ್ರೇಷನ್ ನಾನು ಆಪ್ರೇಷನ್ ಹೋದು ಬರಾಡಿ ಇಲ್ಲ ಕಾಂಡೆ ಆಜಿ ಗಂಟೆ ಉಂಡ ಆಜಿ ಆತಿಜಿ ಆಜಿ ಆತಿಜಿ ಓಡಿಗೆ ಅಪ್ಪನ ಹೋಗ ಆಪರೇಷನ್ ಅನ್ಪಿರೋದು ಅವು ಗೊತ್ತಾಗ್ಜಿ ಐಕೆ ದೂರ ಬಾರ್ದೀನಿ ಐಕೆ ದೂರ ಬಾರ್ದೀನಿ ಗೊತ್ತಾಗ್ಜಿ ಎಂದು ಆಪರೇಷನ್ ದಾಲ ಗೊತ್ತಾಗ್ಜಿ ಬಾಕ ಪಿದೇಕಂತ ಮತಿ ಪೂಜಿ 2 ಗಂಟೆ ಬಿಡ್ದು ಬೆಡ್ಗೆ ಬಾಡು ఒక నడప నడపలి ಈಗಿನ ಹೆಜ್ಜೆ ಬೆಂದಿರ್ಬಾರ್ದು ಪಪ್ಪು ನಡ ಹುಷಾರು ಇತ್ತನ ಬೇಗ ಕಡಪುರು ನಮ್ಮನ್ನು ತೂಪೇರು ಅವು ಒಂಜಿ ಎಲ್ಲಿ ಒಂಜಿ ಆಪರೇಷನ್ ಅದ
ದೇವರನ್ನ ಪೂರ ಆಶೀರ್ವದಿತನ ಆಪ್ಪೆನ ಸರಿ ತಲೆ ಪುರ ಕಟ್ಟದ ಅವಕ್ಕ ಎಣ್ಣೆ ಪಾರ್ತ್ ಕಟ್ಟಗ ಅವ ಅವಾಲ ಕೈಟು ನೆತ್ತೇರು ನಾಯರು ಅಲ್ಲ ಪ್ಯಾಕಿಂಗ್ ಪೂರ ಅವನುಂಡು ಗೈಸ್ ಪ್ಯಾಕಿಂಗ್ ಇದು ಬಿದ್ದಾಡಿ ಇಂಚ ಪೂರ ಪ್ಯಾಕಿಂಗ್ ಇಲ್ಲ ತರಗಟ್ಟದ ಚೆನ್ನಾಗಿ ಅಕ್ಕ ಸರಿಗದ ಮರ ಬರ್ಚಂದ್ರೆ ವಾದಿನ ಆಗದ ಉಡುಪುದಡಿನಿ ಎಂಕುಲು ಇಲ್ಲ ಬೋಪಿನಿ ಇಲ್ಲ ಬೋದು ಬೊಕ್ಕದ ಪೂರ ಬೊಕ್ಕ ನಾನು ಕೆಲ ವೀಡಿಯೋ ಬಂದರೆ ಒಂದೆಂಜಿ ವೀಡಿಯೋ ತೂಡೆ ಎಂಚ ಒಂದು ಬೊಕ್ಕಂಡದು ಬೊಕ್ಕ ಬೊಕ್ಕ ಆದ ಪೂರ ಪ್ಯಾಕಿಂಗ್ ಪೂರ ಆದು ಫುಲ್ಲುಂಡ ಡಿಸ್ ಜಾನಗ ಸೀದ ಪೂರದು ಐಕ್ ಎನ್ನ ಈತೆ ಇದಾಗ್ತದೆ ಒಂದು ಮರ್ತದ ನಾರಂಕಾಯಿ ಕಟ್ಟಿತ್ತು ಓಡೆ ಅಮ್ಮ ತಿನ್ನಲು ಅವು ಇಪ್ಪಣ ಪಕ್ಕ ಇಬೋದು ಬಾಲ್ ಇಜ್ಜಿರಟೆ ಅಮ್ಮನ ಗೊಬ್ಬರ ಬಾಲ್ ಮಿಸ್ ಆತನು ಅಂದು ಬಾಲ್ ಮಿಸ್ ಆತಂದು ಎಂಕಲ್ಲ ಮುಂದೆ ಕೈಲಿದ್ದು ಬಾಲ್ ఎవరే ఇలా బ్యాగులు ఉండా ఎన్న పర్సు ఎన్న క్లిప్పు ఒక ఎన్న బాడ్ಲಿ అది ఉక్కు మాత్రం ఉంది బీపీ తక్కువ మన ಒಮ್ಮನು ఒక అందులో ನೀರ್ದ ಬಾಟ್ಲಿ ಇಂದು ಬರ್ಚಿ ನೀರು ವಿಕ್ಸದ ಮಾತ್ರ ಅಂದೊಂಜಿ ತುಲೆಗಾಯಿಸಿದ ಅದು ಮತ್ತೆ ಪ್ಯಾಕಿಂಗ್ ಅಂತ ಅಂದು ಪೂರ ಪ್ಯಾಕಿಂಗ್ ಬ್ಯಾಗ್ ಒಂದು ಪೂರ ಬರ್ಚಿ ನೀರು ಗಂಜಿ ಉಂಡು ನಿನ್ನ ಮರ್ತದ ಅಮ್ಮನ ಪೂರ ಪ್ಯಾಕಿಂಗ್ ಅಮ್ಮ ರೆಡಿ ಆದ ಕುಲು ಪೋಯಾಡ ಎಂಕುಲು ಇವತ್ತು ದಿನ ಬತ್ತು ದಿನಕ್ಕೆ ಎಂಕುಲು 15 ದಿನ ಎಂಕುಲು 10 ದಿನಕ್ಕೆ 15 ದಿನ ಇತ್ತು ಮಾತಾಂಡು ಅಂಡ್ ಅಮ್ಮನ ಟ್ರೀಟ್ಮೆಂಟ್ ಎಡ್ಡೆ ಅಂಡು ಎಂಕುಲು ದಾದನ ಎನ್ನದಿತ್ತಾವು ಅಂಡ್ ಅವು ದೇವರನ್ನ ದಯಟದ ಅದನ್ನು ಕ್ಯಾನ್ಸರ್ ಇತ್ತಿನ ಹಾಳುಗೆಡ್ಡೆಗೆ ಟ್ರಾನ್ಸ್ಫರ್ ಆಗ್ತದೆ ಇದು ಪೂರ ದೇವರನ್ನ ಒಂಜಿ ದಯಪನೋಡು ಯಾನೆ ನಮ್ಮಿನ ಎನ್ನ ಅಪ್ಪೆ ಎಣ್ಣೆ ಅಪ್ಪುಗಳ ಕೈ ಬಿಡ್ತಿದ್ದಾಳೆ ನನ್ನ ಅಪ್ಪನ ಮಂತ್ರ ದೇವತೆಯನ್ನು ಮಸ್ತು ಮಂತದ್ದು ಲಂಚನ ಕೊರಗಜ್ಜನ ನಾನು ಮಂತದೆ ಆ ಟೈಮ್ಗಳು ಅಂಡ ಈತು ಬೇಗ ಈತು ರಿಕವರಿ ಆದ ಅಮ್ಮ ಹುಷಾರಪ್ಪ ಎನ್ನ ದಿನೇಜಿ ಎಂಕ ಪೂರ ಅಪ್ಪನ ಅಜ್ಜನಲ್ಲ ದಯ ಎನ್ನ ಪಿನ ಎಂಡ ಬೆರಿಸಾಯ ಉಳ್ಳೇರು ಪಂಪಿನ ಸಾಕ್ಷಿ ಯಾನೆ ಬಗ್ಗ ಒಂಜಿ ಎಂಕುಲು ತಪ್ಪಂತಿನ ಬಂಡ ಒಂತೆ ಬನ್ನಗ ಒಂತೆ ಲೇಟ್ ಆಂಡೆ ಎಂಕುಲು ಎಂಕುಲು ತೆರಿಯಂದೆ ದಾದನ ಹಾರ್ಮೋನ್ಸ್ ಬಂದದ್ದು ಬಂದ ಅಂಚ ಒಂತೆ ತೆರಿಯಂದೆ ಒಂತೆ ಲೇಟ್ ಆಂಡು ಆಂಡ ಇಂಕಲ ಟ್ರೀಟ್ಮೆಂಟ್ ಮಾತ್ರ ಮಸ್ತೆ ಡಾಕ್ಟರ್ ನಕಲು ಮಾತ್ರ ದೇವೇರು ಅದು ಬರ್ತಿರೋದು ಅದನ್ನು ಅಕ್ಲೆಗ್ಲ ಹಂಚಿನ ದೇವೇರು ಎಡ್ಡೆ ಮನ್ಪಾಡು ಮಾತೆರೆಗ್ಲ ಮುಲ್ಪ ಇತ್ತಿನ ಪೇಷಂಟ್ ನಕಲು ಮಾತ್ರ ಆರೋಗ್ಯವಾದೇ ಪೊರ್ಲುಡೆ ಡಿಸ್ಚಾರ್ಜ್ ಅದು ಪಾಡು ಪಂಡದು ಯಾನು ನಟ್ಟೊಂದಿಲ್ಲ ಆ ದೇವೇರು ಮಾತೆರೆಗ್ಲ ಎಡ್ಡೆ ಮನ್ಪಾಡು ಏರ್ಲ ದಾಯರ ಬಲ್ಲಿ ಮಾತೆರೆಗ್ಲ ಆರೋಗ್ಯ ತಿಕ್ಕಾಡು ಬಂದದ್ದು ಏರ್ಲ ಹಂಚೆ ನೆಗ್ಲೆಕ್ಟ್ ಮನ್ಪೋಚಿ ದಾಲ ಸಿಲ್ಕ್ ಬರ್ತದೆ ತಕ್ಷಣ ಬೋದು ಆಸ್ಪತ್ರೆ ತಜಪಾಲಿ ಯಾನ್ ಪಂಡ ಲೇಟ್ ಅಮ್ಮ 2 ವರ್ಷದಿಂಚಿತ್ತು ಇಲ್ಲಿ ಗೆಡ್ಡೆ ಒಬ್ಬರ ನೆಗ್ಲೆಕ್ಟ್ ಬಂದು ಕ್ಯಾರ್ ಬಂತಿನ್ನೆಜ್ಜಿ ಅವು ಇತ್ತು ಇಂಚ ಆತಂದು ಎಲ್ಲ ಪೊಯ್ ಎಲ್ಲೆಂಜಿ ಪೊಯ್ ಬಂದು ದೀದಿ ಲಾಸ್ಟ್ ಸ್ಕ್ಯಾನಿಂಗ್ ಗೊತ್ತಲ್ಲ ಇಂಚು ಫಸ್ಟ್ ಕ್ಯಾನ್ಸರ್ ಬಂದಿದ್ದು ಅಂಡ ತೂಕ ಬಂದಿತ್ತೇರ ಅಂಡ ಹಿಂಗೆ ರಿಪೋರ್ಟ್ ಬರ್ತಿಲ್ಲ ಕ್ಯಾನ್ಸರ್ ಲಾಸ್ಟ್ದು ಮೂಮೆಂಟ್ ಏನು ಅಪ್ಪಡೆ ನಟ್ಟಿ ಒಂಜಿ ಕ್ಯಾನ್ಸರ್ ಗೆಡ್ಡೆ ನಾವೇ ಹಿಂಗೆ ಗೊತ್ತಿಜ್ಜಿ ದಾದಮ್ಮ ಅನ್ಕೊಂಬನ್ಪು ಅಂಡ ಅವು ಒಂಜಿ ಕೊಡ್ಚಿಂದು ಅಂಚ ಅಂಡ ಲಾಸ್ಟ್ಗ್ಲ ಅವು ಕ್ಯಾನ್ಸರ್ ಹೊತ್ತು ಹಾಲ್ಗೆಡ್ಡೆ ಬರ್ತದೆ ಇಂದಿಟ್ಟು ತುಳ್ಳೆ ಯಾನೊಂಜಿ ಅನ್ನ ಅಪ್ಪನ ಕೈ ಬಿಡ್ತು ಜಲ್ ಪನ್ಪನೇಕು ಯಾನೊಂಜಿ ನಿಜವಾದ ಸಾಕ್ಷಿ ಉರ್ಲುಡಂಡು ಇತ್ತ ಲಾಸ್ಟ್ ಬಿಲ್ಲು ಕಟ್ಟೆನ ಆ ಬಿಲ್ಲುಗಳ ಹಿಂಗೆ ಗೊತ್ತಿಜ್ಜಿ ಅಲ್ಲ ಇತ್ತೆ ಲಾಸ್ಟ್ ಮೂಮೆಂಟ್ ಉಳ್ಳೇನು
ಬಿಲ್ ಕಟ್ಟರ ಆಪುನ ಇಚ್ಚ ಗೊತ್ತಿಜ್ಜಿ ಎಂದ ಕೈಟ್ ಖಾಲಿ 10 ಸಾರಿ ಪೋರ್ಪುನು ಆ ಕಾಸಿಡೆ ಏನನ್ನ ಅಪ್ಪೆಲ್ಲ ಅಕ್ಕುಂತಾರೆ ಗೊತ್ತಿಜ್ಜಿ ವಾರು ರೂಪಡನೆಲ್ಲ ಏನನ್ನ ಅಲ್ಪಿದೆ ಕನಪಲ್ ಬಂದರೆ ನಂಬಿಕೆ ಉಂಟು ಆಯ್ಕೋಸ್ಕರ ಏನು ಕಾತೊಂದಿಲ್ಲ ಬೊಕ್ಕ ಕೆಲವು ಕೊಟ್ಟೆರು ಅಂತಂತ ಕೊಟ್ಟೆರು ಯಾನು ಇಜ್ಜಿ ಬಂತಿಜ್ಜಿ ಅವು ಅಮ್ಮನ ಮರ್ದುಗ್ಲ ಎಂಕ್ಲೆಗೆ ಒನಸನಿಕ್ಕೆ ಮತ್ತು ಖರ್ಚು ಆತಂಡು ಬಾಕಿದ ಕಾಸಿಗೆ ಅನ್ನೆಲ್ಲ ಹಿಂಗೆ ಅನ್ನೆ 10 ಸಾವಿರ ಕೊರಿಯರು ಪಾಪ ಅರೆಗ್ಲ ಹುಷಾರಿಜ್ಜಿ ಪಂಡೇರು ಎಷ್ಟು ಅಮ್ಮನ ಮರ್ದಿದ್ದಕ್ಕೆ ಮತ್ತು ತೂಕ ಆಗಿರೋದು ಅಂಚ ಇನಿ ನನ್ನ ಮೆಗ್ದಿ ಬೈದಳು ಕೋಡ ಇಲ್ಲಾಗ ಟೀನಿ ಬರ್ಪಲ್ಲ ಆಸ್ಪತ್ರೆಗೆ ಮೆಗ್ದಿನ ಮಗೆ ಬೈದೆ ಆ ಲಾಸ್ಟ್ ಟೈಮ್ ನಾನು ವೀಡಿಯೋ ಡಾಲೆ ಹಾಯ್ ಏನೋ ಬಿಡ್ದು ಕೊಪ್ಪ ಪೋಪಿನ ಎತ್ತಿದ್ದು ಬೈದೆ ಬಾರಿ ಕುಸಿಟುಂಡೆ ದೊಡ್ಡ ಮಂದಿ ಓಡಿ ಪಾಡ್ಲದ ಅದಕ್ಕೋಸ್ಕರ ಕಾತೋದಿಲ್ಲ ಏನು ನಾನು ಎಂಕಲ್ಲ ಇನ್ನಿರ್ದು ಬೊಕ್ಕದ ಎಂಕಲ್ಲ ಬ್ಲಾಗ್ ಸ್ಟಾರ್ಟ್ ಆಗ್ಬಿಡು ತೂಯರ ಮಾತ್ರ ಮಿಸ್ ಮಂತ ನೋಡ್ಚಿ ಖಂಡಿತ ತೂಲೆ ಅಂಜನೆ ಸಪೋರ್ಟ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಚಾನಲ್ನ ಬೊಕ್ಕ ಲೈಕ್ ಆ್ಯಂಡ್ ಶೇರ್ ಮಾಡ್ರಿ ಕಮೆಂಟ್ ಅಂತ ಮನ್ಪುನ ಮದಪಚ್ಚಿ ಈ ವಿಡಿಯೋ ನಿಕ್ಲಿಗೆ ದಾದ ಅತ್ತಾಂಡು ಬಂಡದು ಇಂಕೊಂಜಿ ಎಲ್ಲಿ ಒಂಜಿ ಕಮೆಂಟ್ ಪಾಡ್ಲು ದಯ ಬಂಡ ಮಂತಿನ ಸರಿಯಾದ ತಪ್ಪ ಪಂಡದು ಹಿಂಗೆ ಗೊತ್ತು ಜನ ಇಟ್ಟು ದಾದ ಏನಾರು ದಾದ ಆತನು ಇಂಕ ಈ ಕಮೆಂಟ್ ಮುಖಾಂತರ ತಿರುಪದೆ ಏರಿಗಿಲ ಹಾಳು ಬಯ ಕೂಚಿ ಎಡ್ಡೆನೆ ಬಯಸಲೇ ಬಂಡದು ಇಂಕಲು ಏನು ತಿದಾಡೋದಿಲ್ಲ ಅದಕ್ಕೋಸ್ಕರ ತಿರುಗಿ ಆನಂದಿಲ್ಲ ಅಂಚೆ ನಿಮ್ಮೂರು ಆಸೆ ಇತ್ತಿಲ್ಲ ಅದು ಮಾತ್ರ ಆರೋಗ್ಯವಾದದಿದೆ ಬರದು ಡಾಕ್ಟರ್ಸ್ ನಕ್ನೆಲ್ಲ ಅಂಚೆ ದೇವಿಯರ್ನ ಆಶೀರ್ವಾದ ಏಪಲೊಪ್ಪಂದ ಬಂಡ ಡಾಕ್ಟರ್ಸ್ ಬಂಡ ಎಂಗ್ಲ ದೇವಿಯರ್ ಇತ್ತಿಲ್ಲಕ ಎಂಕಲೆ ಕಣ್ಣು ತೋಜನ ದೇವಿರ ಡಾಕ್ಟರ್ ಮಾತ್ರ ಬೊಕ್ಕ ಆ ದೇವಿಯರ್ ತೋಜರ ಅನ್ನ ಎಂಕಲ್ ಪ್ರಾರ್ಥನೆ ಮತ್ತು ಆ ದೇವಿಡ ಮೊಕಲ ರಿಕ್ವೆಸ್ಟ್ ಮಾಡಿ ಆಪ್ರೇಷನ್ ಮನ್ಪುನದಂತೆ ಇಂಕ ಡಾಕ್ಟರ್ನ ಫ್ರೆಂಡ್ಲಿ ಅದು ಒಂಜಿ ಎಡ್ಡೆಡು ಪಾತೆರ ಕಲ್ಪನಾ ಮ್ಯಾಮ್ನ ಕಲ್ಪನಾ ಮ್ಯಾಮ್ನ ಟೀಮು ಬೆಸ್ಟ್ ದಯಪಂಡ ಆ ಟೈಮುಡು ಏನೊಂಜಿ ಬುರ್ದು ಪಾಡ್ತಿಜೇರು ಬತ್ತು ಸಮಾಧಾನ ಮಾಡ್ಕೊಂಡು ಪಾತೆರ್ ನಾವು ಅವರು ಅಕಲೊಂಜಿ ಪಾತೆರ್ನ ನಿಜವಾದ ಪಂಪ ಹೆಂಗೆ ಮಸ್ತ್ ಖುಷಿ ಅಂಡ್ ಆಧಾರ ನಿಕ್ಲಿಗೆ ಪ್ರಾಬ್ಲಮ್ ಇತ್ತು ಮುಲಿ ಏಜ್ ಕಲ್ಪನಾ ಮೇಡಮ್ ಅಲ್ಲೇರು ಆಲ್ರೆಡಿ ಟ್ರೀಟ್ಮೆಂಟ್ ಮಾಡ್ಲಿ ಅಂಚೆ ಪೂರ ಡಾಕ್ಟರ್ ಎಡ್ಡಿಂದೇರಿ ನಿಜ ಬಂತಜ್ಜಿ ಅಂಡ್ ಹೆಂಗೆ ದಿಕ್ಕಿನ ಮಾತ್ರ ಡಾಕ್ಟರ್ ಏನೇನಲ್ಲ ಅದರ ಮಸ್ತೆ ಅರ್ನ ಟೀಮ್ದಾಗ್ಲು ಅವ್ರು ಹೆಂಗೆಲ್ಲ ಬತ್ತು ಪಾತೆರ್ ನಾವು ಫ್ರೆಂಡ್ಲಿ ಅದು ಒಂಜಿ ಮಸ್ತ್ ಎಡ್ಡು ಮುಲ್ಪ ಬಾಕಿದ ಡಾಕ್ಟರ್ನಕುಲು ಅಂಚೆನೆ ಯಾನ್ ತೂಂದ್ರಿ ಪ್ರತಿ ಒಂಜಿ ಡಾಕ್ಟರ್ನಕುಲು ಬರ್ತದು ಅಕಲ ಪೇಷಂಟ್ ಅಕಲ ಒಂಜಿ ಪಾತೆರ್ನ ರೀತಿ ಬೆರಿ ಬೊಟ್ಟುನು ಪಾತೆರ್ನು ಕೈ ಪತ್ತುನು ಅವು ತೂಡಣದೆ ನಿಜವಾದ್ಲ ಬಂದ್ರೆ ನಿಜವಾದ್ಲ ಬೆಸ್ಟ್ ಆ ಡಾಕ್ಟರ್ನಕ್ಸ್ ಮಾತೆಲ್ಲ ಸಪೋರ್ಟ್ ಮಾಡ್ತೊಂದಿಲ್ಲ ಅದಕ್ಕೋಸ್ಕರ ಬರೋದಿಲ್ಲ ದಾಲೆತ್ತನ ಟ್ರೀಟ್ಮೆಂಟ್ ಮಾಡ್ಕೊಡೋಣ ಇಡಿಗೆ ಬೆಲೆ ಬಾಯಿಡೊಂದು ಕಟ್ಟೊಂದು ಅದಂತ ಗೊತ್ತಿಜಿ ನಾಳೆ ಗೊತ್ತಾಯ್ತು ನಾ ಬೇಜಾರು ಹೋಗ್ಬಿಡ್ಚಿ ಅದಕ್ಕೋಸ್ಕರ ಬರೋದಿಲ್ಲ ಮಾತೆರ್ನೆಲ್ಲ ಬ್ಲೆಸ್ ಎಂತ ಮತ್ತೆ ನನ್ನ ಆಶೀರ್ವಾದ ಉಂಡು ಪಂಡದು ಎನ್ನು ದಂಚೆ ನಮ್ಮ ಬೇಗ ರಿಕವರಿ ಆಯರು ನಾನು ಇಲ್ಲದ ಜಾಗ್ರತೆ ಮಾಡ್ಕೊಂಡು ಜವಾಬ್ದಾರಿ ಅದು ಮಟ್ಟ ಈ ವಿಡಿಯೋ ತೂದು ಸಪೋರ್ಟ್ ಮಾಡ್ಲಿ ದಾದ ಅನಿಸಿಕೆ ಆಯಿತು ತಿರ್ತಿರಿ ಪಾಡ್ದು ಕಮೆಂಟ್ ಮಾಡಲಿ ಪ್ಲೀಸ್ ಗೈಸ್ ಸಪೋರ್ಟ್ ಮಾಡ್ಲಿ ಇಂಕ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಪಂಡ ಬುಡರ ನಮಗೆ ತುಂಬ ಗಡ್ಡೆ ವೀಡಿಯೋ ಪಾಡಿದೆ ಇಂಥದ್ದು ಈತು ಆಸ್ಪತ್ರೆಯನ್ನು ಜರ್ನಿಯನ್ನು ಓಕೆ ನಾನು ಎಲ್ಲಿ ಮಂತ್ ಪಾಡ್ದೆ ತೂಲೆ ತೂದು ಇಷ್ಟ ಕಮೆಂಟ್ ಲೈಕ್ಸ್ ಮಾಡಿ ಬೈ ಬೈ ಗಾಯ್ಸ್.